So welcome back after the break to Sun Premium Refined Sunflower Oil Dance Mummy Dance Season 7 powered by Shashi Detergent, Citadel Developers ಅಂಚನೆ ಸದ್ಗುರು ಗ್ರಾಮ್ ಫ್ಲವರ್ ಸೋಪ್. ನಮ್ಮ ಎಲ್ಲ ಸ್ಪಾನ್ಸರ್ಸ್ಗೆ ಥ್ಯಾಂಕ್ಸ್ ಅನ್ನು ಹೇಳ್ತಾ ಇದೀಗ ಸ್ವಲ್ಪ ಕನ್ಫ್ಯೂಷನ್ ಮೋಡಲ್ಲಿದ್ದೇನೆ. ಪ್ರಾರಂಭದಿಂದ ಈಗ ತನಕ ಬಹಳ ಖುಷಿಯಲ್ಲಿ ನಮ್ಮ ಸೆಮಿಫಿನಾಲೆ ರೌಂಡ್ ಹೋಯಿತು, ಯಾಕಂದರೆ ಇಟ್ ಇಸ್ ಸೆಲೆಬ್ರೇಷನ್ ಥೀಮ್. ಆದರೆ ಈಗ ಸ್ವಲ್ಪ ಗೊಂದಲ ಆಗ್ತಾ ಇದೆ, ಯಾಕಂದರೆ ನಮ್ಮ ಫೈನಲಿಸ್ಟನ್ನು ಅನೌನ್ಸ್ ಮಾಡುವಂಥ ಸಮಯ. ಇಷ್ಟುವರೆಗೆ ಮಾಡಿದಂಥ ಸೆಮಿಫೈನಲಿಸ್ಟ್ ಮಮ್ಮೀಸ್ನ ಕ್ವಾಲಿಟೀಸನ್ನು ನೋಡಿ ಮಾರ್ಕ್ಸ್ ಹಾಕಿ ಎಲ್ಲ ಆವ್ರೇಜನ್ನು ನೋಡಿಕೊಂಡು ಯಾರು ಫೈನಲ್ಸಿಗೆ ಹೋಗ್ತಾರೆ ಅನ್ನುವಂತಹ ಜಜ್ಮೆಂಟನ್ನು ಕೊಡುವಂಥ ಸಮಯ. ಆ್ಯಂಡ್ ದ್ಯಾಟ್ ಈಸ್ ಗೋಯಿಂಗ್ ಟು ಬಿ ಬೈ ಆರ್ ಜಡ್ಜಸ್. ಸೊ ಜಡ್ಜಸ್, ಆರ್ ಯು ರೆಡಿ ವಿತ್ ದ ಡಿಸಿಷನ್? ಠಕ್ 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 ಠಕ್. ಇದು ನನ್ನೇದಲ್ಲಿ ಹೊಡ್ಕೊಳ್ಳೋದಲ್ಲ, ಹಿಂದ್ಗಡೆ ಇರುವಂಥ 10 ಮಮ್ಮೀಸ್ನ ಒಳಗಡೆ ಇರುವಂಥ ಶಬ್ದ ಹೊರಗೆ ಬರ್ತಾ ಇದೆ. ಸೊ ಈ ಧಕ್ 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 ಶಬ್ದದ ಜೊತೆಗೆ 10 ಸೆಮಿಫೈನಲಿಸ್ಟ್ ಅನ್ನ ನಾವು ವೇದಿಕೆ ಕರೀತಾ ಇದ್ದೇವೆ. ಪ್ಲೀಸ್ ಪುಟ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ದ 10 ಸೆಮಿಫೈನಲಿಸ್ಟ್ ಆಫ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 7. ಕ್ಯಾನ್ ವಿ ಹ್ಯಾವ್ ಯು ಆಲ್? Mommy dance, dance, mommy dance, dance, mommy dance, dance, mommy dance, dance, mommy dance. So Sun Premium Refined Sunflower Oil Dance Mummy Dance Season 7 ಇವತ್ತಿಗೆ ಸೆಮಿಫಿನಾಲೆ ರೌಂಡ್ ಮುಗೀತಾ ಇದೆ. ಇಷ್ಟುವರೆಗೆ ಎಲ್ಲರ ಮುಖದಲ್ಲೂ ನಗು ಇದ್ದಾವಾಗ ಇವತ್ತು ಸ್ವಲ್ಪ ಟೆನ್ಷನ್ ಕಾಣ್ತಾ ಇದೆ, ಯಾಕಂದರೆ ಜಡ್ಜಸ್ ಕೊಡ್ತಾ ಇದ್ದಾರೆ ತೀರ್ಪು. ಯಾವ ತೀರ್ಪು ಅಂತ ಹೇಳಿದರೆ, ಈ ಸೀಸನ್ನ ಫೈನಲ್ಸ್ಗೆ ಹೋಗುವಂಥ ಫೈನಲಿಸ್ಟ್ ಮಮ್ಮೀಸ್ ಯಾರು, ಅದು ಎಷ್ಟು ಜನ ಹೋಗ್ತಾರೆ, ಎಷ್ಟು ಜನ ಎಲಿಮಿನೇಟ್ ಆಗ್ತಾರೆ ನಮಗೆ ಗೊತ್ತಿಲ್ಲ. ಬಟ್ ದಿಸ್ ಇಸ್ ಬೀನ್ ಅ ವಂಡರ್ಫುಲ್ ಜರ್ನಿ. ಕರಾವಳಿ ಕರ್ನಾಟಕದ ತಾಯಂದಿರಿಗಾಗಿ ಮಾಡಿದಂಥ ಈ ವೇದಿಕೆ, ತಾಯಂದಿರನ ಒಂದು ಪ್ಯಾಷನ್ ಇರಲಿ, ಸ್ಕಿಲ್ ಇರಲಿ, ಅದನ್ನು ವ್ಯಕ್ತಪಡಿಸ್ಲಿಕ್ಕೆ ಮಾಡಿದಂಥ ವೇದಿಕೆ ಆಗಿದ್ರೂ ಕೂಡ ಕಾಂಪಿಟೇಷನ್ ಇಸ್ ಕಾಂಪಿಟೇಷನ್. ಯಾರಾದರೂ ಒಬ್ಬರು ಸೋಲ್ಲೇಬೇಕು, ಯಾರಾದರೂ ಒಂದು ಗೆಲ್ಲೇಬೇಕು. ಗೆದ್ದವರಿಗೆ ಸಿಕ್ಕಿದಂಥ ಕೀರ್ತಿಗಿಂತ ಸೋತವರಿಗೆ ಸಿಕ್ಕಿದಂತಹ ಎಕ್ಸ್ಪೀರಿಯನ್ಸ್ ಜಾಸ್ತಿ. ಸೊ ಟೇಕ್ ಇಟ್ ವೆರಿ ಪಾಸಿಟಿವ್ಲಿ. ಮುಲಿತ್ತಿನಂಚಿನ ಮಾತ ಮಮ್ಮೀಸಿಗೆ ಸೆಮಿಫೈನಲ್ಸ್ಗೆ ಬರ್ಪುನಂಚಿನೇ ಮಲ್ಲ ಮಲ್ಲ ವಿಷಯ. ಆಡಿಷನ್ಸ್ಗೆ ಬರ್ತಿನಂಚಿ ಏತೋ ಮಮ್ಮೀಸ್ ಫಸ್ಟ್ ರೌಂಡ್, ಸೆಕೆಂಡ್ ರೌಂಡ್, ಥರ್ಡ್ ರೌಂಡ್ ಎಲಿಮಿನೇಟ್ ಆದ ವಿ ಹ್ಯಾವ್ ದ ಬೆಸ್ಟ್ 10 mummies on stage here. So ora joraina taati for the lovely 10 semi-finalists on stage. Great work. ಅಕ್ಕಲಿಗೆ ಅಕ್ಕಲ ಫ್ಯಾಮಿಲಿ ತಕ್ಕಲೆ ಕೊರಿಯೋಗ್ರಾಫರ್ಸ್ಗೆ ಟೀಮ್ ತಕ್ಕಲೆ ಮಾತೆರೆಗ್ಲ ಎಂಕಲ್ನ ಉಡಲ್ ದಿಂಚಿನ ಸೊಲ್ಮೇಲು. ಬಿಕಾಸ್ ಒಂಜಿ ಚಾನಲ್ ಎಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ಪೊಡು ದಾಂಡ ಒರಿ ಬತ್ತದ ಯಾನ್ ಡಾನ್ಸ್ ಮಲ್ಪೆಂದು ಬತ್ತಂದ ಆಪುಜಿ ಅಕ್ಲಿಗೆ ಸಪೋರ್ಟ್ ಮಲ್ಪು ನಕಲ್ ಮಸ್ತ್ ಜನ ಬೋಡು. ಆ ಸಪೋರ್ಟ್ ಮಲ್ತಿನ ಅಕ್ಕಲ್ ಮಾತೆರೆಗ್ಲ ಅವರ ಜೋರೈನ ತಾಟಿ ನಿಕಲ್ ಕೊರೋಡು ಫಾರ್ ಆಲ್ ದ ಪೀಪಲ್ ಹೂ ಹ್ಯಾವ್ ಸಪೋರ್ಟೆಡ್ ಯು. ಸೊ ಕುಡೋರ ನಮ್ಮ ಟಿವಿದ ಒತ್ತಿಡ್ದು ಮಾತೆರೆಗ್ಲ ಸೊಲ್ಮೇಲೆ ಏನಪ್ಪ ಅನ್ನೊಂದು ವಿ ಹ್ಯಾವ್ ದ ಮೋಸ್ಟ್ ಮೊಮೆಂಟ್. ಐದು ದುಂಬು ನಿಖಲ್ನ ಮಾತಾಡಲ್ಲ ಒಂಜಿ ಜರ್ನಿದ ಬಗ್ಗೆ ಒಂಜೊಂಜಿ ಸೆಂಟೆನ್ಸ್ ಇಡು ನಿಖಲ್ನ ಅಭಿಪ್ರಾಯ ಶೇರ್ ಮಲ್ಪ ನೋಡೋದಕ್ಕೆ ಏನೊಂದಿಲ್ಲ. ಏನಪ್ಪುದರ್ ರೋಜಾ ದಿನೇಶ್ ಯಾನು ಆಡಿಷನ್ ಇತ್ತೆ ಮುಟ್ಟ ಸ್ಟೆಪ್ ಬೈ ಮಿಟ್ ಬತ್ತೆ. ಬಟ್ ಟುಡೇ ಗೊತ್ತಿಜ್ಜಿ ದಾದ ಆಪನಂದು ಆನ ಹೆಂಗೆ ಸಪೋರ್ಟ್ ಆದ ನನ್ನ ಹಸ್ಬೆಂಡ್ ಮಸ್ತ್ ಸಪೋರ್ಟ್ ಮಲ್ದಿರು. ಆಂಜನೇಯ ಸರ್ ಎನ್ಗೆ ಇನ್ನಿತ ಸೆಮಿಫೈನಲ್ ರೌಂಡ್ಗೆ ಎನ್ನೊಟ್ಟಿಗೆ ಪರ್ಫಾರ್ಮೆನ್ಸ್ ಮಾಡ್ತೀನಿ ನಮ್ಮ ಮಾತ ಎಂಟೈರ್ ಗ್ರೂಪ್ ಹಾಕ್ಲಿಕ್ಕೆ ಥ್ಯಾಂಕ್ಸ್ ಮನ್ಪೆ. ಇನ್ನು ದಾದಾಪು ನನಗೆ ಗೊತ್ತಿಜ್ಜಿ ಬಟ್ ಯಾನಿ ಡ್ಯಾನ್ಸ್ ಮಾತ ಉಂತಾವ್ಜಿ ನೆಕ್ಸ್ಟ್ ಕ್ಲಬ್ ಓಪನ್ ಕಂಟಿನ್ಯೂ ಮಲ್ಪೇನೆ ನಾನು. ವಂಡರ್ಫುಲ್ ರೋಜಾ, ದ್ಯಾಟ್ಸ್ ದ ಸ್ಪಿರಿಟ್. ದಯಪಂಡ ಎಂಕಲ್ ಕೋರ್ಪುನ ವೇದಿಕೆ ಮಾತ್ರ ಆ ವೇದಿಕೆಯನ್ನು ಉಪಯೋಗ ಮಲ್ತೊಂದು ಮಲ್ಲ ಸಾಧನೆಯನ್ನು ಮಲ್ಪೋಡು ಪನ್ಪುನ ನಮ್ಮನೆಲ್ಲ ಆಸೆ. ಸೊ ವೆರಿ ವೆಲ್ ಸೆಡ್. ಥ್ಯಾಂಕ್ ಯು ರೋಜಾ, ಆಲ್ ದ ಬೆಸ್ಟ್, ಗುಡ್ ಲಕ್. ಎಸ್ ಪ್ಲೀಸ್. ಮಾತ್ರೆಗಳ ನಮಸ್ತೆ. ಎನ್ನ ಬುದರ್ ರೇಷ್ಮಾ ಅಂದು. ಫಸ್ಟ್ ಆಫ್ ಆಲ್ ವಿನ್ನಾಪಿ ನಾವು ಸೆಕೆಂಡರಿ ಅಂಡ್ಲ ಈ ಒಂಜಿ ವೇದಿಕೆ ಎಂಕ್ಲೆ ಅವಕಾಶ ತಿಕ್ಕಿನ ಎಂಕುಲು ಪೂರ ಚಿರರುನಿ ಅದು ಉಲ್ಲ ಪಂದು ಪನೊಂದು ఒక ಪೂರಕ್ಲೆಗ್ಲ ಆಲ್ ದ ಬೆಸ್ಟ್ ಪನೊಂದು. ಸೂಪರ್, ಥ್ಯಾಂಕ್ ಯು ರೇಷ್ಮಾ, ದಟ್ ಇಸ್ ದ ಸ್ಪಿರಿಟ್. ಎಂಕ್ಲೆಗೆ ತಿಕ್ಕಿನಂಚಿನ ಅವಕಾಶ ಐತ ಒಟ್ಟಿಗೆ ಮಾತೆರೆಗ್ಲ ಆಲ್ ದ ಬೆಸ್ಟ್ ಪನ್ಪುನ ಒಂಜಿ ಎಡ್ಡೆಪ್ಪು ಇರಡೊಂಡು. ಗುಡ್ ಲಕ್ ರೇಷ್ಮಾ. ಥ್ಯಾಂಕ್ ಯು ಸೋ ಮಚ್. ಗ್ರೇಟ್. ಎಸ್ ಫಸ್ಟ್ ಆಫ್ ಆಲ್ ಮಾತಾಡಿಗೆಲ್ಲ ಥ್ಯಾಂಕ್ ಯು. ಚಾನಲ್ಗೆ ಬೊಕ್ಕ ಸಪೋರ್ಟ್ ಮಂತಿನಕ್ಲೆಲ್ಲ ಥ್ಯಾಂಕ್ಸ್. ಬಟ್ ಫಿನಾಲೆ ಮುಟ್ಟ ಬರೋಡೊಂದು ಆಸೆ ಉಂಡು. ದಯಪಂಡ ಮಾತೆಲ್ಲ ಪನ್ಪೇರಿ ಈ ಏಜ್ಗೆ ಬೋಡ ಲೈಫ್ ಪ್ರಾಬ್ಲಮ್ ಉಂಡು ಇತ್ತ ಅಗತ್ಯ ಉಂಡ. ಬಟ್ ಬೋಡು ಪ್ರಾಬ್ಲಮ್ ಇತ್ತುಂಡ ಡ್ಯಾನ್ಸ್ ಮನ್ಪೇರ ಬಲ್ಲಿಂದ ಅಲ್ಲ ಇಜ್ಜಿ ಅವು ಕಲೆ ಆರಾಧನೆ ಮನ್ಪುನಕ್ಲೆ ಮಾತ್ರ ಆಯ್ತ ವ್ಯಾಲ್ಯೂ ಗೊತ್ತಿಪ್ಪುಂಡು.
ಇಜಿನ ಪನ್ಪೆರಿ ಬೋರ್ಡ್ ಆಗಿಂದು ಅಗತ್ಯ ಉಂಡ ನಲಿಪುನ ಪುರ ಬಟ್ ಇಡೆ ಮುಟ್ಟ ಬತ್ತಿ ಬೊಕ್ಕ ಫಿನಾಲೆ ಮುಟ್ಟ ಬರೋಡೊಂದು ಆಸೆ ಉಂಡು. ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಮಾತ್ರೆಗ್ಲ ಆಲ್ ದ ಬೆಸ್ಟ್. I love that positive spirit. Definitely, board up anpunaklige kenle daye bodchi. When they ask you why, ask why not. So that lovely spirit iradu undu. So congratulations once again and all the very best. Superb, superb. Yes. ನಮಸ್ಕಾರ ಎನ್ನ ಪುದರ್ ಸವಿತಾ. ಆಫ್ ಕೋರ್ಸ್ ಆಪರ್ಚುನಿಟಿ ಮಾತೆರೆಗ್ಲ ತಿಕ್ಕುಚಿ. ಸೊ ಎಂಕಂದೊಂದು ಆಪರ್ಚುನಿಟಿ ತಿಕ್ಕದಿ ಅನ್ನು ಯೂಸ್ ಮಂತದ್ದು ಎಂಕ್ ಈತ್ ಮಲ್ಲ ಸ್ಟೇಜ್ ಅಡಿ ಅನ್ನು ಪರ್ಫಾರ್ಮ್ ಮಂತಿನೇ ಎಂಕ್ ಮಸ್ತ್ ಖುಷಿ. ಸೆಲೆಕ್ಟ್ ಆಣ ಡಬಲ್ ಖುಷಿ ಆವು ಆಯ್ಜಿನ ಬೇಜಾರಾವು ಬಟ್ ಯಾನ್ ನೆಗೆಟಿವ್ ಅದು ಪೋಪುಚಿ ತೈಪಣ್ಣ ಯಾನ್ ಮಸ್ತ್ ಕಲ್ತೆ ಡ್ಯಾನ್ಸ್ ಫಾರ್ಮ್ ದಾಲ ಗೊತ್ತಿಜ್ಜ ಅಂದೆ ಒಂಜಿ ಈತ್ ಮುಟ ನಲ್ತಿನೇ ಎಂಕ್ ಮಲ್ಲ ಅಚೀವ್ಮೆಂಟ್ ಎಂಕ್ ಒಂಜಿ ಎಂಟೈರ್ ಫ್ಯಾಮಿಲಿಯೇ ತಿಕ್ಕದೇರು ಈ ಶೋತ ಪಂಡದ. ಸೊ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಟಿ ವಿ ಚಾನಲ್ ಇಂಚಿಂತ ಅಪರ್ಚುನಿಟಿ ಎಂಕ್ಲೆ ಕೊರ್ನೇಕ್. ಏಜ್ ಆ್ಯಕ್ಚುಲಿ ಜಸ್ಟ್ ಅ ನಂಬರ್ ಎಂಕ್ಲೆಗ್ ದಾದ ಇಷ್ಟುಂಡು ಅವೇನ ಮಂತ್ ತೋರಿಸ್ಬೋದು ಪ್ರೂವ್ ಮನ್ಪ್ಲೇ ಪಂಡೆ ಯಾನ್ ಇನ್ಫ್ಯಾಕ್ಟ್ ಬೇತ ಕಂಟೆಸ್ಟೆಂಟ್ ನಕ್ಲು ಇತ್ತನಲ್ಲ ಅವೇ ಪನ್ಪೇನ. ಸೊ ವಿನ್ ಆರ್ ಲೂಸ್ ದಟ್ ಸೆಕೆಂಡ್ರಿ. Wonderful. Lovely message. Age is just a number. Next season start anaga irna side oni 10 jananu leton barodu because this is what we are for. Winning losing is not mandatory. Ide mutta baidare definitely it's a victory for you. Thank you so much Savita. Yes. ನಮಸ್ಕಾರ ಎನ್ನ ಪುದರ್ ದಿವ್ಯಶ್ರೀ ಅಂದು ಖುಷಿ ಆ್ಯಂಡ್ ಇಡೇ ಮುಟ್ಟ ಬತ್ತದ ಸೆಮಿಫೈನಲ್ ಮುಟ್ಟ ಬೈದೆ ಪಂದು ಫಸ್ಟ್ ಮಾತು ಎನ್ನ ಟೀಮ್ಗೆ ಥ್ಯಾಂಕ್ ಯು ಬೊಕ್ಕ ಜಜಸ್ನಕ್ಲಿಗೆ ಥ್ಯಾಂಕ್ ಯು ಬೊಕ್ಕ ನಮ್ಮ ಟಿವಿದ ಮಾತೇರಿಗ್ಲ ಥ್ಯಾಂಕ್ ಯು ಅಂಚನೆ ರಿಯಾಲಿಟಿ ಶೋಗೆ ಪೋಡೊಂದು ಮಸ್ತ್ ಆಸೆ ಇತ್ತಂಡು ಅವೇ ನಾನು ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ದ ಸ್ಟೇಜ್ ಫುಲ್ ಫಿಲ್ಮ್ ಅಂತ ಸೆಮಿಫೈನಲ್ ಮುಟ್ಟ ಬೈದೆ ನನ್ನೆಲ್ಲ ಮಿತ್ತು ಪೋಡೊಂದು ಆಸೆ ಉಂಡು. ಸೊ ಥ್ಯಾಂಕ್ ಯು ಮಾತೇರಿಗ್ಲ. ಸೂಪರ್. ಆಸೆಗೆ ಮಿತಿ ಇಲ್ಲ ಹೇಳ್ತಾರೆ. ಸೊ ಆಸೆ ನಿಜ ಆವಾಡು. ಸೊ ಆಲ್ ದಿ ವೆರಿ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಬೀಯಿಂಗ್ ಅ ಪಾರ್ಟ್ ಆಫ್ ದ ರಿಯಾಲಿಟಿ ಶೋ ಆಫ್ ನಮ್ಮ ಟಿವಿ. ನಮಸ್ತೆ, ಯಾನ್ ನಿಶ್ಚಿತ. ಫಸ್ಟ್ ಆಫ್ ಆಲ್ ಗುರು ಸರ್ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಸರ್. ಅಂಚನೆ ಡ್ರೀಮ್ ಬಾಯ್ಸ್ ಡ್ಯಾನ್ಸ್ ಗ್ಯಾಲರಿ ಅಕ್ಲೆಗೆ ಯಾನ್ ಏತು ಥ್ಯಾಂಕ್ಸ್ ಪಂಡಲ ಅಂತ ದಾಯ ಪಂಡ ಎಂಕ್ ಡ್ಯಾನ್ಸ್ ಮಸ್ತ್ ಬಂಗ ಆತಂಡ ಎಂಕ್ LKG ಎಂಚ ಜೋಕ್ಲೆಗೆ ABCD ಕಲ್ಪವೇರ ಅಂಚ ಎನ್ನ ಟೀಮ್ ಎಂಕ್ ಕಲ್ಪದಂಡು. ಗುರು ಸರ್ ಅಂತೂ ಮಸ್ತ್ ಹಾರ್ಡ್ ವರ್ಕ್ ಟೀಮ್ ಪೂರ ಟೀಮ್ ಹಾರ್ಡ್ ವರ್ಕ್ ಮಂತೇರು ಎಂಕ್ ದೇವೇರೇ ಕಡ್ಪುಡ್ದು ಎನ್ನ ನಡೆಗೆ ಅವನ್ ಜಡ್ಡೆ ಟೀಮ್ ದಡೆಗೆ ಬಂದು ಯಾನು ಏಪಲ್ಲ ಎನ್ನುವೆ ನಿಕ್ಲೇನು ಯಾನ್ ದಾದ ಪನೋಡು ಎಂಕ ಒಂದಿಜ್ಜಿ ಥ್ಯಾಂಕ್ಸ್ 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 ಥ್ಯಾಂಕ್ ಸೋ ಮಚ್. ಅಂಚನೆ ಎನ್ನ ಫ್ಯಾಮಿಲಿಗೆ ಎಂಕ್ಲೇನು ಮಾತ್ರ ಈತು ಬಂಗ ಬರ್ಪಿನಿ ಬಟ್ ಒಂದು ತೂನಗುಂಡತೆ ನಮ್ಮ ಬಂಗದೆದರು ಒಂದು ದಾಲ ಹತ್ತುಂದು ತೋಜುಂಡು ಮುಗುಲು ಈತು ಪೊರ್ತು ಉಂತುದು ಈತು ಹಾರ್ಡ್ ವರ್ಕ್ ಮನ್ಪೆರತ. ಥ್ಯಾಂಕ್ಸ್ ನಮ್ಮ ಟಿವಿ ಥ್ಯಾಂಕ್ಸ್. ಈತನ ಮುಟ್ಟ ಬರ್ತೀನಿ ಬಪ್ಪಂದು ಎನ್ನದೇ ಇಜ್ಜಂಡೆ ಯಾನು ವೆಯ್ಟಿಂಗ್ ಲಿಸ್ಟ್ ಇಡ್ ಬೈದೀನಿ ಬಟ್ ಇಡೆ ಮುಟ್ಟ ರೀಚ್ ಆಪೆ ಎಂದು ಗೊತ್ತಿಜಂಡು ಬಟ್ ರೀಚ್ ಆತೆ ನನ್ನ ಫೈನಲ್ಗೆ ಬತ್ತಂಡ ಬೆಸ್ಟ್ ಕೊರಡುಂದಲ್ಲೇ. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸೋ ಮಚ್. ಓ ಕೊರಿಯೋಗ್ರಫಿ ಟೀಮ್ ಫ್ಯಾಮಿಲಿ ನಮ್ಮ ಟೀಮ್ ಮಾತಿರಗ್ಲ ಥ್ಯಾಂಕ್ಸ್ ಬಂತೇರಿ. ದಟ್ ಇಸ್ ವಾಟ್ ದ ಸ್ಟೇಜ್ ಇಸ್ ಫಾರ್. ಥ್ಯಾಂಕ್ ಯು. ಆಲ್ ದ ವೆರಿ ಬೆಸ್ಟ್. ಸೂಪರ್. ನಮಸ್ತೆ ಮಾತಾರೆಗ್ಲ ಯಾನ್ ಪ್ರಿಯಾಂಕಾ. ಫಸ್ಟ್ ಆಫ್ ಆಲ್ ಈ ಒಂಜಿ ವೇದಿಕೆಗೆ ಯಾನು ಬರ್ರೆ ಕಾರಣ ಎನ್ನ ಫ್ಯಾಮಿಲಿ. ಡೆಫಿನೆಟ್ಲಿ ಯಾನು ಬರ್ಪುಜಿಂದೆ ಪಂಡಿತ್ತೆ ಎಂಕೊಂದು ಪಾಸಿಬಲ್ ಅತ್ತಂದು. ಸೊ ಫಸ್ಟ್ ಥ್ಯಾಂಕ್ಸ್ ಗೋಸ್ ಟು ಡೆಫಿನೆಟ್ಲಿ ಟು ಮೈ ಫ್ಯಾಮಿಲಿ ಆ್ಯಂಡ್ ದೆನ್ ಟು ಮೈ ಕೊರಿಯೋಗ್ರಾಫರ್ ಸರ್. ಮಾತಾರೆಗ್ಲ ಗೊತ್ತುಪ್ಲೆ ಕಾರು ನಾನು ಏತು ಸರ್ ಅಕುಲ್ ಜಡ್ಜಸ್ ಪನ್ಲೆಕ್ಕ ಸ್ಟಾರ್ಟಿಂಗ್ ಎಂಚ ಇತ್ತೆ ಇಂಪ್ರೂವ್ಮೆಂಟ್ ಎಂಚ ಆತಂಡು. ದಟ್ಸ್ ಓನ್ಲಿ ಬಿಕಾಸ್ ಆಫ್ my choreographer Charan sir. Thank you so much sir and his team, and thanks to judges also for doing all sort of corrections. Materegla thanks and Namma TV gla thank you and all the best to all the contestants. Hope for the best. Wonderful. Hope for the best. That hope gives a lot of hope to others. So all the very best. Thank you. Yes. ಯಾನ್ ದೀಪಾ ಶೆಟ್ಟಿ. ಫಸ್ಟ್ ಆಫ್ ಆಲ್ ನಾನು ಮಾತಿರಗ್ಲ ಥ್ಯಾಂಕ್ಸ್ ಮಮ್ಮಿ ಟಿವಿಗೆ. ಮಮ್ಮಿ ಟಿವಿ ಅತ್ತ ನಮ್ಮ ಟಿವಿ ಆ ತೆಂಗಲ್ ನಿಜ ಅಪ್ರಿಷಿಯೇಟ್ ಮಾಡ್ಬೋಡು.
ಏಪಲ ಒಂಜಿ ಚಾನಲ್ ದ ಪುದರ್ ಒಂಜಿ ಪ್ರೋಗ್ರಾಮ್ ದೊಟ್ಟಿಗೆ ಟ್ಯಾಗ್ ಆಪುನ ಎಂಕಲ್ ತೂತ ಆ ಟಿವಿಡಿ ಪ್ರೋಗ್ರಾಮ್ ಬತ್ತನಿಗೆ ಅಂದ್ ಆಂಡ ಒಂಜಿ ಪ್ರೋಗ್ರಾಮ್ ಉಡ್ದಾತ ಚಾನಲ್ ದ ಪುದರೇ ಚೇಂಜ್ ಮಾಡ್ತೀನಿ ಒಂದು ಹಿಸ್ಟ್ರಿ ಆವೆ ಲೈಕ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಇದ್ದಾಗಿ ನಮ್ಮ ಟಿವಿ ಮಮ್ಮಿ ಟಿವಿ ಆಗಿದೆ. ಓಕೆ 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 ಬಟ್ ನೈಸ್ ಈ ರೆಂಕ್ಲೆನ್ ಇಡೀ ಸೀಸನ್ ತೆಲ್ಪಾದಾರು ಏತ ತೆಲ್ಪಾದಾರು ಈ ವೇದಿಕೆಲ್ಲ ಮಾತೆಲ್ಲ ಟೆನ್ಷನ್ ಟಿಪ್ಪುನಾಗ ಮೂಲ ಒಂಚೂರು ಲಾಫ್ಟರ್ ಕಂದಾರ ಬಟ್ ರಿಯಲಿ ನೈಸ್ ಸೂಪರ್ ಕಂಟಿನ್ಯೂ ಅವು ನಮ್ಮ ಟಿವಿ ಅವೇ ಸೌಜನ್ಯ ಮ್ಯಾಮ್ಗೆ ಒಕ್ಕ ಥ್ಯಾಂಕ್ ಯು ಲಾಸ್ಟಿಗೆ ನೆನಪಾಯಿ ನೀ ಪಂಚೋಗು ಈತೆ ಆಂಕರ್ ಹೆಂಗ ಬರ್ಪುಜು ಬಾತೆ ರಾಂಡಲ ಪನ್ಪ್ರೆ ಆಂಕರ್ ಈತೆಡ್ಡೆ ಅವ್ಳು ಪ್ರಶಾಂತ್ ಸರ್ ಈತ್ ಪೂರ ಮಲ್ತೊಂದುಲ್ಲೇರು ನಮ್ಮ ಟಿವಿ ಹೆಂಗೆ ಗೊತ್ತು ಜೇರೇನ ಪೂರ ಅಂದ ಯಾನ್ ಪ್ರಶಾಂತ್ ಸರ್ ನೇನು ನಮ್ಮ ಟಿವಿದ ಫುಲ್ ಈತ ಹೆಂಗ್ಲಿಗೆ ಒಂಜು ಫೋನ್ ಮಲ್ತಂಡ ಪಾಪ ಆತಲ ಈಗ ಆನ್ಸರ್ ಮಲ್ಪೆ ಮೊಗ 3 ಜಡ್ಜಸ್ ನೆಕ್ಸ್ಟ್ ಇಯರ್ಲ ನಿಗುಲೆ ಬೋರ್ಡ್ ಬಂದೆ ಅಂಕೇನೊಂದುಲ್ಲೆ ಹಾಂ ಈತ ಎಡ್ಡ ಜಡ್ಜ್ ಮಲ್ಪೇರು ಸರ್ ಪ್ರಮೋದ್ ಸರ್ ಬೊಕ ಅದ್ವಿತಿ ಶೆಟ್ಟಿ ಬೊಕ ಎಲ್ಟನ್ ಸರ್ 3 ಜನನೇ ಬೋರ್ಡ್ ನೆಕ್ಸ್ಟ್ಲಾ ಹಾಂ ಎಂಕುಲ್ ತೂವರ ಅಂಡಲ್ಲ ಬರ್ಪ ಬಂದು ನೆಕ್ಸ್ಟ್ ಹಾಂ ಬೊಕ್ಕ ಏನು ಮಗ ಮಾತೆರೆಗ್ಲ ಥ್ಯಾಂಕ್ ಯು ಬರೀತಿಲ್ಲದಕ್ಕಲ್ನ ಪುರ ಹಾಂ ಇಲ್ಲ ಬರೀತಿಲ್ಲದಕ್ಕಲ್ನ ಪುರ ಪನ್ರೆತ್ತಿನದು ಬರೀತಿಲ್ಲದಕ್ಕಲ್ನ ಅಕಲ್ ಏನ ಇಲ್ಲದಕಲೆ ಥ್ಯಾಂಕ್ ಯು ಇಲ್ಲದಾಗ್ಲೇ ಹಾಂ ಬೊಕ ನಮ್ಮ ಟಿವಿಗೆ ಫುಲ್ ಥ್ಯಾಂಕ್ಸ್ ನಾನು ಪಂಡ ಈ ತೆಡ್ಡೆ ಎಂಕ್ಲೆ ಸ್ಟೇಜ್ ಕೊಡ್ತೆ ಡ್ಯಾನ್ಸ್ ಮಮ್ಮಿಗೆ ಏರ್ಲ ಕೊರ ₹1 ದೆತೋನಂದೆ ಕೊರೊಂದುಲ್ಲೇರು ಇದು ಚಾನಲ್ ಇದು ₹1 ದೆತೋನಂದೆ ಕೊರ್ತಿನ ಒಂಜಿ ವೇದಿಕೆ ಪಂಡ ಇದು ಡಾನ್ಸ್ ಮಾತೆರ್ಲ ತೂವೋಡು ನಮ್ಮ ಟಿವಿನ ಮಸ್ತ್ ಇಂಪ್ರೂವ್ ಆವಡ್ ಹೆಂಗೆ ಆತೆ ಬೋರ್ಡ್ ಬೊಕ್ಕ ದಾದಾಲ ಬರ್ಚಿ ಈ ತೆಡ್ಡೆ ಪಂಡ ಫಸ್ಟ್ ಟೈಮ್ ಸ್ಟೇಜಿಗೆ ಬರ್ಪಿನಿ ಫಸ್ಟ್ ಟೈಮ್ ಸೂಪರ್ ಬಾರಿ ಖುಷಿ ಆಯ್ನಿ ಪಂಡ ಈ ಒಂಜಿ ಅದು ಪಂಡ ಫಸ್ಟ್ ಟೈಮ್ ಸ್ಟೇಜ್ ಹೆಂಗೆ ಪಾದೇರೆ ಬೈದು ಐಕ್ ದಾದ ಗೊತ್ತು ಹೆಂಗೆ ತೆಲ್ಪೇರ ಬಂದು ಫಸ್ಟ್ ಟೈಮ್ ಸ್ಟೇಜ್ ಬನ್ನ ಒಂದು ಇಂಚ ಪತ್ತರಲ್ಲ ಎನ್ನ ಮಗೆ ಬಂತೆ ಈ ಬೋದು ಒಲ್ಪಲ್ಲ ಪಾತಿರೋಚು ಮಗೆ ಸುಮಾರು ಬಂತೆ ಅದ್ವಿತಿಗೋಸ್ಕರ ನೆಕ್ಸ್ಟ್ ಟೈಮ್ ಬರ್ಪಿ ಬೊಕ ಥ್ಯಾಂಕ್ ಯು ಸೋ ಮಚ್ ಸತ್ಯ ಪನ್ಪಿ ನಾನು ಒಂದೊಂಜಿ ನಮ್ಮ ಟಿವಿ ಎಂಕ್ಲೆಗೆ ಈತ್ ಮಲ್ಲ ಸ್ಟೇಜ್ ಕೊಡ್ತೇವೆ ಸತ್ಯ ಅಲ್ಲ ಇರ್ನಾಥ್ ಎಡ್ಡೆ ಆ್ಯಂಕರ್ ಸತ್ಯ ಅನ್ ತೂತಿನೇಜ್ಜಿ ಓಲಾ ತೂತು ಜಾನ್ ಈತ ಎಡ್ಡೆ ಆ್ಯಂಕರ್ ಓವ್ರ ಚಾನಲ್ ಇಡ್ಲ ತೂತು ಜಾನ್ ಸತ್ಯ ಒಂದೊಂದು ಪ್ರಾಮಿಸ್ ಎರಡಲ್ಲ ಬೋಡಂಡ ಕೇಳಲೆ ಬೊಕ್ಕ 3 ಜಡ್ಜಸ್ ಎಂಕಲ್ನ ಫೇವರೇಟ್ ಬೊಕ್ಕ ಪ್ರಶಾಂತ್ ಸರ್ ಬೊಕ್ಕ ಎಂಕ ಯಾರನ್ನೆಲ್ಲ ಗುರ್ತೆ ಕ್ಯಾಮರಾ ಮ್ಯಾನ್ ನಕಲ್ ಕ್ಯಾಮರಾಮನ್ ನಕಲು ಆರೆ ಡಬಲ್ ಬಿ ಐತೆ ಆಕಲ್ ಇಜ್ಜಿಡ ಎಂಕಲ್ ಎಂಚ ಬರ್ಪಿನ್ ಟಿವಿ ಡಾತ ಅಂದ ಅಕ್ಲೆಗೆ ಫಸ್ಟ್ ಥ್ಯಾಂಕ್ಸ್ ಬೊಕ್ಕ ಥ್ಯಾಂಕ್ ಯು ವೆರಿ ಮಚ್ ಸೂಪರ್ ಥ್ಯಾಂಕ್ ಯು ನಿಜ ಪನ್ಪೆ ಈ ವೇದಿಕೆಡೆ ಬತ್ತ ಪಾತ್ರ ಎಂಕೆ ಪೋಡಿಗೆ ಆವಂದತ್ತಂಡ ಪಂಡ ಮಾತೆಲ್ಲ ಒಂಚೂರು ಕನ್ಫ್ಯೂಸ್ಡ್ ಇಪ್ಪೇರು ಸೆಂಟಿಮೆಂಟಲ್ ಇಪ್ಪೇರು ಪೋಡಿಗೆ ಇಪ್ಪೇರು ಈ ವೇದಿಕೆಡ್ಲ ಇತ್ತು ತೆಲ್ಪಾಯ್ರ ಆಪುಣದು ಕಲ್ಪಾಯಿ ನಿಮೇರಾವೆ ಲೈಕ್ ಸೂಪರ್ ಶಿ ಇಸ್ ಬೀನ್ ಲೈಕ್ ದ ಲವ್ಲಿ ಎಂಟರ್ಟೈನಿಂಗ್ ಮಮ್ಮಿ ಥ್ರೂ ಔಟ್ ದ ಸೀಸನ್ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಆಲ್ ದ ಬೆಸ್ಟ್ ಲಾಸ್ಟ್ ಗಂಡ್ಲ ಇನ್ನೊಂದು ನೆನಪಾಂಡತ್ತೆ ಖುಷಿ ಅಂಡ್ ರೈಟ್ ವಂಡರ್ಫುಲ್ ಥ್ಯಾಂಕ್ ಯು ಎಸ್ ನಮಸ್ತೆ ಪೂರರೆಗ್ಲ ಸೊ ಎನ್ನ ಜರ್ನಿದ ಬಗ್ಗೆ ಪನೋಡಾಂಡ ಒಂಜಿ ಸ್ಟೇಟಸ್ ಡೇರೆನ ತೂದು ಎನ್ನೆ ಇಂದಕ್ಕೆ ಒಂಜಿ ಟ್ರೈ ಮನ್ಪುಗ ರಿಯಾಲಿಟಿ ಶೋ ಎಂಚ ಅಂತ ತೂಕ ಅಂದ್ ಅವೇ ಆನಿ ರಾತ್ರಿ ದುಮ್ನಾನಿ ಎಲ್ಲ ಕಾಲೇಜಿಡ್ ಮಂದಿನ ಡ್ಯಾನ್ಸನ್ ಒಂಜಿ ರೆಡಿ ಮಂತದ್ ಬತ್ತು ಮಂತೆ ಸಿಲೆಕ್ಟ್ ಆಂಡ್ ಓಕೆ ಐ ವಾಸ್ ಹ್ಯಾಪಿ ಸಿಲೆಕ್ಟ್ ಆಂಡ್ ತೂಕ ನನ್ನ ಎಂಚ ಪೋಪುನು ನೆಕ್ಸ್ಟ್ ರೌಂಡ್ ಕ್ಯಾರೆಕ್ಟರ್ ರೌಂಡ್ ಬತ್ತನ್ ಓಕೆ ಅವಳ 3-4 ಡೇಸ್ ಅ ವೀಕ್ ಪ್ರಾಕ್ಟೀಸಿಡ್ ಮುಗಿತುಂಡು ನೆಕ್ಸ್ಟ್ ರೌಂಡ್ ಫ್ಯಾಮಿಲಿ ರೌಂಡ್ ಬತ್ತನ್ ಅಲ್ಪಲ ಫುಲ್ ಗಡ್ಬಡ್ ಆಂಡ್ ಲಾಸ್ಟ್ ಮೂಮೆಂಟ್ಗೆ ಏರನ್ನ ರೀಪ್ಲೇಸ್ ಮಾಡ್ಬಿಡಂಡು ಮಾತಲ್ಲ ಅಪ್ಪಗ ಇಂಕ್ ಏನ ಕೊರಿಯೋಗ್ರಾಫರ್ ಪಂಡೇರು ನಾನು ರಡ್ಡು ಮೂಜಿ ದಿನಟ್ ಮಿನಿ ಬರೋಚಿ ದಾಲ ಮನ್ಪೆರ್ ಆಪುಜಿ ಸೊ 15 ಡೇಸ್ ಇಸ್ ನೀಡೆಡ್ ಆ್ಯಂಡ್ ದ ಸೆಮಿಫಿನಾಲೆ ಆ್ಯಕ್ಟ್ ಕಂಪೇರ್ ಟು ಆಲ್ ದ ಆ್ಯಕ್ಟ್ಸ್ ವಾಸ್ ವೆರಿ ಸ್ಟ್ರೆಸ್ಫುಲ್ ಬಿಕಾಸ್ ಅವೇನ ಕೊರಿಯೋಗ್ರಾಫರ್ಸ್ನ ಮಾಸ್ಟರ್ ಪೀಸ್ ಪನೋಲಿ ಸೊ ಐ ಹ್ಯಾಡ್ ಅ ಹೋಲ್ ರೆಸ್ಪಾನ್ಸಿಬಿಲಿಟಿ ಆನ್ ಮೈ ಹೆಡ್
ಯಾನ್ ಟೆಕ್ಸ್ಟ್ ಮಂತ್ ಕೇಳಿದ್ದೆ ಯುನೋ ఇంకా like can I do justice for this for your work because avakla masterpiece pura kadit onji ಒಂದು rain set manditter but ini pura redla mast relaxed adyane ulle by God's grace but it was a very beautiful journey mast sala give up manpodu nenia mast sala and even start manpodane na husband book na brother da keni am poda pan ಬೊಕ್ಕಂಜೇನ ಮಮ್ಮಿಡ ಬಿಕಾಸ್ ಜೋಕುಲ್ನ ಮ್ಯಾನೇಜ್ ಮಾಡ್ಕೊಡತ್ತ ಸೊ ಒಂದು ಮೂಜಿ ಪರ್ಮಿಷನ್ಸ್ ಅಕುಲ್ ಎಸ್ ಪಣ್ಣೆ ಬತ್ತೆ ಸೊ ಇನಿಕ್ಲ ಪನೋಲಿ ನಿಕುಲೆ ಎಸ್ ಪಣ್ಣಿ ಐಕೆ ಅನ್ಪೋಯಿನಿ ಇಜಿನ ನೆರ್ಪುಜೇರ್ ಓಕೆ ಸೊ ಆಲ್ ಥ್ಯಾಂಕ್ಸ್ ಟು ದೆಮ್ ಐ ಬಿಲೀವ್ ಆ್ಯಸ್ ಯು ಸೆಡ್ ಆಲ್ ದ ಮಮ್ಮೀಸ್ ಆರ್ ಏಬಲ್ ಟು ಕಮ್ ಹಿಯರ್ ಓನ್ಲಿ ಬಿಕಾಸ್ ಆಫ್ ದ ಫ್ಯಾಮಿಲಿ ಸೊ ಪಿರ ಇಲ್ಲಾಗ ಪೋನಾಗ ಅವು ಸ್ಟ್ರೆಸ್ ಉಪ್ಪುಜಿ ಓಕೆ ಜೋಕುಲೆಲ್ಲ ತುಯರೆ ಉಲ್ಲೇರು ಇಲ್ಲದ ಮಾತು ಓಕೆ ಮ್ಯಾನೇಜ್ ಮನ್ಪೇರು ಎವ್ರಿಥಿಂಗ್ ಬಟ್ ವರ್ಕ್ ಲೈಫ್ ಬ್ಯಾಲೆನ್ಸ್ ಮನ್ಪರೆ ಮಸ್ತ್ ಕಷ್ಟ ಆಪು ಪ್ರತಿ ಸಲ ಗಿವ್ ಅಪ್ ಮನ್ಪುನಾಗ ಐ ಹ್ಯಾಡ್ ಪೀಪಲ್ ಟು ಟೆಲ್ ಮೀ ನೋ ಯು ಹ್ಯಾವ್ ಟು ಡೂ ಇಟ್ ಈ ಸಲ ಒಂಜಿ ಮನ್ಪ್ಲ ತೂಕ ನೆಕ್ಸ್ಟ್ ದ ತೂಕ ದಾದ ಪಂದ್ ಈ ಸಲ ಒಂಜಿ ಮನ್ಪ್ಲಾನ್ ಈ ಸಲ ಪಂಡದು ಇನಿ ಇಡೇ ಮುಟ್ಟ ಬತ್ತೆ ಮಸ್ತ್ ಖುಷಿ ಅವನುಂಡು ಇವನ್ ಯಾನ್ ಮಸ್ತ್ ಸಲ ಪ್ರಶಾಂತ್ ಸರ್ಗ್ಲ ಮೆಸೇಜ್ ಕಾಲ್ ಮಂದೆ ಸರ್ ಪ್ಲೀಸ್ ಎನ್ನೋ ಒಂಜಿ ಪುದರ್ ದೆಪ್ಪರೆ ಮಲ್ಲಿಜಿ ಆ ನೆಕ್ಸ್ಟ್ ಸೀಸನ್ ತೂಪ್ಯಾನ್ ಬಟ್ ಆರ್ಪಣೆ ಏನೋ ಅಂಚಾಪುಜಿ ದೆಪ್ಪೆರೆಪನ್ ಸೊ ಥ್ಯಾಂಕ್ಸ್ ಫಾರ್ ದಿಸ್ ಆಪರ್ಚುನಿಟಿ ಬಿಕಾಸ್ ನಮ್ಮ ಒಂಜಿ ಟ್ಯಾಲೆಂಟ್ ನಮ್ಮ ಮರೆತು ಬಿಡ್ಪ ಒನ್ಸ್ ವಿ ಗೆಟ್ ಮ್ಯಾರಿಡ್ ಆ್ಯಂಡ್ ಹ್ಯಾವ್ ಕಿಡ್ಸ್ ಅವೇನು ಮರೆತು ಬಿಡ್ಪ ಫುಲ್ ಟೈಮ್ ಇಜ್ಜಿ ಜೋಕಲ್ನ ಬಂದು ಬಟ್ ಬತ್ತಿನ ಬೊಕೆತ್ತ ಬುಡ್ರೆಲತ್ತೆ ಎಂಕ್ಲೆಗೆ ಅಂಚಾತನು ಸೊ ತೂಕ ಒಂದು ದುಂಪಾಡ್ ಅಂದ ವೆರಿ ಬ್ಯೂಟಿಫುಲ್ ಜರ್ನಿ ಆ್ಯಂಡ್ ಆ್ಯಕ್ಚುಲಿ ಎಂಕ್ ಜಾಸ್ತಿ ಟೈಮ್ ತಿಕ್ಕದಿಜ್ಜಿ ಎರಡೆಲ್ಲ ಮಿಂಗಲ ಇರೆ ಬರ್ಪಿನ್ ಒಂದು ಮನ್ಪುನ್ ಪೋಪಿನ ಆತೆ 1 ಗಂಟೆ 2 ಗಂಟೆ ಮಾತ್ರ ಬಟ್ ಥ್ಯಾಂಕ್ಸ್ ಟು ನಮ್ಮ ಟಿ ವಿ ಆ್ಯಂಡ್ ಥ್ಯಾಂಕ್ಸ್ ಟು ಜಡ್ಜಸ್ ಫಾರ್ ಗಿವಿಂಗ್ ಅ ವೆರಿ ಪಾಸಿಟಿವ್ ಫೀಡ್ಬ್ಯಾಕ್ ಎವ್ರಿ ಟೈಮ್ ಈ ಸಲ ಹಠಾಟೆ ಬತ್ತಿತ್ತೆ ಐ ವಾಂಟ್ ಟು ಡೂ ಇಟ್ ಬಂದು ಆ್ಯಂಡ್ ಇಟ್ ವರ್ಕ್ಡ್ ಔಟ್ ಆಲ್ ಥ್ಯಾಂಕ್ಸ್ ಟು ಮೈ ಟೀಮ್ ಆ್ಯಂಡ್ ಮೈ ಕೊರಿಯೋಗ್ರಾಫರ್ಸ್ ಆ್ಯಂಡ್ ಆಲ್ ದ ಬೆಸ್ಟ್ ಟು ಆಲ್ ದ ಮಾಮ್ಸ್ by God's grace I'm the luckiest one standing here but all the best to all of them. Thank you. Wonderful. Thank you so much. Golden buzzer already tikkadu finals ge select ayina mummy panda tension free mummy. So congratulations once again. So going up to the last mummy. Hello, I'm Shalini. First and foremost ನಾನು ಥ್ಯಾಂಕ್ ಯು ಹೇಳಲಿಕ್ಕೆ ಇಚ್ಛಿಸ್ತೇನೆ ನಮ್ಮ ಟಿ ವಿ ಚಾನಲ್ ಕಾಸ್ಟ್ ಆ್ಯಂಡ್ ಕ್ರೂ ಆಫ್ ಎಂಟೈರ್ ನಮ್ಮ ಟಿ ವಿ thank you for giving us this opportunity to be a part of this competition. ಹಾಗೂ ಸೆಮಿಫೈನಲ್ವರೆಗೆ ಬರೋದು ಇಟ್ ಈಸ್ ನಾಟ್ ಅ ಈಸಿಯೆಸ್ಟ್ ಟಾಸ್ಕ್ ಇಟ್ಸ್ ರಿಯಲಿ ಅ ಚಾಲೆಂಜಿಂಗ್ ಟಾಸ್ಕ್ ಎಸ್ ರಿಯಾಲಿಟಿ ಶೋ ಅಲ್ಲಿ ಬರಬೇಕು ಅಂತ ಒಂದು ಇಚ್ಛೆ ಇತ್ತು ಐ ಡಿಡ್ ಮೈ ಬೆಸ್ಟ್ ಇಲ್ಲಿವರೆಗೆ ಆದರೆ ಟುಡೇ ಐ ಜಸ್ಟ್ ಡೋಂಟ್ ನೋ ವಾಟ್ ಹ್ಯಾಪನ್ ಬಟ್ ಸ್ಟಿಲ್ I did not reach up to my expectations of my choreographer as well as the judges. I would like to say sorry for that. I don't know what was the issue, but I felt, yes, what you said was right. I did not reach up to your expectations. And it was just, we say, isn't it, that failure is just a step forward to the success. So if I am selected, then I'll do my best. At the same time, I would like to say all the best to all the mummies, and if I'm not selected and others are selected, all the best to you all for your next performance. Thank you once again. Wonderful. So really nice. Right, thank you so much. As you said, failures are a step closer to success. Ire win anda niklege perform malpare kudonji vedike tikkundu ಆಯಿಜಿಂದ ಅಂಡ ಚೇರ್ ಮಲ್ಪರೆ ಡೆಫಿನೆಟ್ಲಿ ಬಲೆ ಈರ್ನ ಒಟ್ಟಿಗಿತ್ತಿನ ಮಮ್ಮೀಸ್ ಫೈನಲ್ಸ್ ಇಡಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರ್ಪೇರಿ ಪ್ರಾಕ್ಟೀಸ್ ಮಾಡ್ತದೆ ಪ್ರಿಪೇರ್ ಆದ ನೆಕ್ಸ್ಟ್ ಸೀಸನ್ಗೆ ಕೂಡ ಪ್ರಾಕ್ಟೀಸ್ ಮಾಡ್ತದೆ ಬರ್ಲಿ ರೈಟ್ ಓಕೆ ಅರೆಗೆ ಮದ್ದೆಡ್ದ ಅದನ್ನ ನೆನಪಾಡಿ ಅದು ಎನ್ನ ಟೀಮ್ ಸಾವನ್ ಸರ್ನಗಲೆ ಅಂತ ಥ್ಯಾಂಕ್ಸ್ ಬಂತುಜಿ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಎನ್ನ ಫೇವರೇಟ್ ಜಾಹ್ನವಿ ವೈಶಾಲಿ ಮಾತೆರ್ ಲೈಟ್ ಇತ್ತಿನಗಳು ಪೂರ ಜನ ಎನ್ನ ಫೇವರೇಟ್ ಸಾವನ್ ಸರ್ ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ದೇರು ಅಕ್ಲೇಗ್ಲ ಎನ್ನ ಮಸ್ತ್ ಥ್ಯಾಂಕ್ಸ್ ಪಂಡೆ ಥ್ಯಾಂಕ್ ಯು ಸೋ ಮಚ್ Thank you. And Matanla, vote of thanks, Andata. Right? So now we go to the judgment. So the most difficult part, and thankfully I am the anchor of the show.
ಖುಷಿ ಆಪನ್ ಪಂಡ ಸೀಸನ್ 1 ಹಿಡ್ದು ಸೀಸನ್ 7 ಮುಟ್ಟ ಏರ್ಲ ಎಲಿಮಿನೇಟ್ ಮಲ್ಪರೆ ಆ ಒಂದಿನ ಮಮ್ಮಿ ಪಂಡ ಯಾನ್. So that is so happy that every season mummies nakal mul barnaga aklen boost maltade next level patam popuna onji kushi enkundu and a judgment tikkinaga apuna bejar enklega artha apundu. It is definitely very very hurting bejar apundu because the journey has been wonderful and avenu challenge addetandu failures and accept maltadu kudora away onji competition ge ijinna kudunji vedike podu panpuna ase. So all the very best mummies, all the very best mummies and good luck judges. Over to you for judgment. Dance, mommy dance. Dance, mommy dance. Dance, mommy dance. Over to you for judgment. First of all, pura mummies naklela ಮಸ್ತ್ ಥ್ಯಾಂಕ್ ಯು ಎಂಕ್ಲ ಸೈಡ್ ಇರೋದು ದಾದಾಪುರ ರೀಸನ್ ಪಂಡರು ನಿಖಲು ಕೆಲವುದಕ್ಕೆ ವರ್ಕಿಂಗ್ ಆವಡು ಕೆಲವುದಕ್ಕೆಲ್ಲ ಹೌಸ್ ವೈಫ್ ಆವದು ದಾದಾಪುರ ನಿಖಲ ಪ್ರಾಬ್ಲಮ್ಸ್ ಇತ್ತಂಡಲ್ಲ ಇನ್ನೊಂದು ಸೈಡಿಗೆ ದಿದ್ದು ನಿಕ್ಲೆಗೋಸ್ಕರ ಒಂದು ಟೈಮನ್ನು ಕೊಡ್ದು ಇಡೇ ಮುಟ್ಟ ಬೈದರ್ ಪಂಡ ಮಸ್ತ್ ಗ್ರೇಟ್ ವಿಷಯ ಮಸ್ತ್ ಮಲ್ಲ ವಿಷಯ. ಸೊ ಎಂಕ್ಲೆಗ್ಲ ಗೊತ್ತಾಪುಂಡು ಎಂಕ್ಲೆಗ ಅಮ್ಮನ ಅಕ್ಲ ಆವಡು ಎಂಕ್ಲ ವೈಫ್ ಆವಡು ಸಿಸ್ಟರ್ ಆವಡು ಏತು ಒಂಜಿ ಅಕ್ಲೆಗ್ ಟೈಮ್ಗೋಸ್ಕರ ಅಕ್ಲೆ ಕೊರ್ಪಿನ ಟೈಮ್ಗೋಸ್ಕರ ಏತು ಪೂರ ಸ್ಯಾಕ್ರಿಫೈಸ್ ಮಲ್ಪೇರಿಂದೆ ಎಂಕ್ಲೆ ಗೊತ್ತುಂಡು. ಸೊ ಎಂಕ್ಲ ಅಂಚಾದ ನಿಕ್ಲೊಟ್ಟಿಗೆ ಆಯ್ನಾತ್ ಕನೆಕ್ಟ್ ಆಪ. ಓಕೆ, ಸೊ ಫಸ್ಟ್ ಆಫ್ ಆಲ್ ಇನಿ ಎಂಕಲ್ ನಿಕ್ಲೇನು ಪ್ರಾಪರ್ ತೀನಿ ವಿದೌಟ್ ಕಾಸ್ಟ್ಯೂಮ್ಸ್ ಪಂಡ ಮೇಕಪ್ ಪೂರ ಅದು ವಿದೌಟ್ ಹಿಂಗೆ ಡೌಟ್ ಹಾಕೊಂಡು ಒಂದು ಪೂರ ಮಮ್ಮೀಸ್ ನಾಕ್ಲತ್ತ ಕಾಲೇಜ್ ಸ್ಟೂಡೆಂಟ್ ನಾಕ್ಲೆಲ್ಲ ತುಂಬ ಇದ್ದೀರಾ ಅಂದೆ. Oh, that's a compliment, ladies. ಇರೇಗ್ಲಾ ಅಕ್ಕ ಸೆಟ್ರಾ ಥ್ಯಾಂಕ್ ಯು ಸರ್. ಹೆಂಗಿರೇಗ 14 ವರ್ಷದ ಬಾಲ ಮಗೆಯುಳ್ಳಿ ಎಂದು ಗೊತ್ತೈತಿಜಿ. ಥ್ಯಾಂಕ್ ಓಕೆ, ಎನಿವೆ ಓಕೆ. ಸೊ ರಿಯಾಲಿಟಿ ಶೋದ ಟಫೆಸ್ಟ್ ದಾದ ವರ್ಕ್ ಬಂದು ಅಂದುವೆಗೆ ಇನ್ನೊಂದು ಡೈಲಾಗ್ ಮಸ್ತ್ ಫೇಮಸ್ ಆದಿತ್ತು. ಲಾಸ್ಟಿಗೆ ನೆರ್ಪಿನ ಜಡ್ಜಸ್ಗೆ ಜಡ್ಜ್ ಸೈತೆ ಮರ ಅಂದು ಅಂದತ್ತೆ ಆಯ್ ದಾದೆ ಆಯ್ಗೆ ದಾದ ಗೊತ್ತುಂಡು ಆಯ್ ಸೈತಿನ್ಯ ಆಯ್ಗು ಎಂಚಿನ ಮಂಡ ಸರಿ ಉಂಡ ಅಂದು ಆ ಡೈಲಾಗ್ಸ್ ಮಸ್ತ್ ಫೇಮಸ್ ಆದಿತ್ತು. ಸೊ ಇನ್ನಿಲ್ಲ ಎಂಕ್ಲ ಆ ಸಿಚುವೇಶನ್ಡುಲ್ಲ ಬಟ್ ಎಂಕ್ಲೆಗ್ ಡೆಫಿನೆಟ್ಲಿ ಎಂಕ್ಲ ಕಂಪ್ಲೀಟ್ ಉಲ್ಟಾ ಅಂದಿನಿ ಆ್ಯಕ್ಚುಲಿ ಎಂಕ್ಲೆ ಎಂಜ ಗ್ರೂಪ್ ರೌಂಡ್ ಎಂಕ್ಲೆಗ್ ಕಷ್ಟ ಆಪುಂಡು ಮೇ ಬಿ ಡಾನ್ಸರ್ಸ್ ನಕ್ಲು ಮಲ್ತೊಂದು ಪುನಗ ಓಕೆ ಎಂಕ್ಲ ಮಮ್ಮೀಸ್ ನಕ್ಲು ಮೇ ಬಿ ಮಿಸ್ ಆವೇರು ಅತ್ ಹೈಲೈಟ್ ಆ ಗ್ರೂಪ್ ಆಪುಂಡು ಅಂಚಪುನ ಆಂಡ್ ಎಂಕ್ಲೆಗ್ ಒಂಜಿ ಕ್ಲಿಯರ್ ಪಿಕ್ಚರ್ ತಿಕ್ಕದೀನಿ ಗ್ರೂಪ್ದೊಟ್ಟಿಗೆ ಅಕ್ಲು ಪರ್ಫಾರ್ಮೆನ್ಸ್ ಆಲ್ಮೋಸ್ಟ್ ಪೂರ ಮಮ್ಮೀಸ್ ನಕ್ಲು ಮ್ಯಾಚ್ ಆತೇರು ಗ್ರೂಪ್ಗೂ. ಸೊ ಮಸ್ತ್ ಒಂಜಿ ಖುಷಿತ ವಿಷಯ. ಸೊ ಪೂರ ಮಮ್ಮಿ ನಕ್ಲಿಗೆ ಐಗೋಸ್ಕರ ಒಂಜಿ ಕಂಗ್ರ್ಯಾಚುಲೇಷನ್ ಪಂದ್ರೆ ಅಂಕೆ ಇಷ್ಟಪಡ್ರೆ ಬೊಕ್ಕ ಕೊರಿಯೋಗ್ರಾಫರ್ಸ್ ನಿಕ್ಲ ಬೆಸ್ಟ್ ಕೊಡ್ತಾರೆ ಡೆಫಿನೆಟ್ಲಿ. ಏರ್ಲ ಒಂಜಿ ಆನ ಕಂಟೆಸ್ಟೆಂಟ್ ಮುಲ್ಪ ಔಟ್ ಆದ ಪೋಡು ಅತ್ತೊಂದು ದದಂಡ ಆದ ಪೋಡು ಒಂದು ಏರ್ಲ ಬರ್ಪುಜೇರು ಪೂರ ರೆಗ್ಯುಲರ್ ಡೆಫಿನೆಟ್ಲಿ ಒಂಜಿ ಫೈನಲ್ 2 ಇಯರ್ ಅಕ್ಲ ಕಂಟೆಸ್ಟೆಂಟ್ ಭಾರಿ ಇಚ್ಛೆ ಪಡ್ವೇರು ಐಕ್ ಕೊರಿಯೋಗ್ರಾಫರ್ಸ್ ನಿಕ್ಲ ಹಾರ್ಡ್ ವರ್ಕ್ ಇಂಚೆನೆ ಪಾಡು ಇನ್ನಿದ ಈ ನೆಟ್ ಸೀಸನ್ ದಾದಂಡಲ್ಲ ಔಟ್ ಆ್ಯಂಡ್ ಎಲಿಮಿನೇಷನ್ ಆ್ಯಂಡ್ ಗಿವ್ ಅಪ್ ಮಲ್ಪೋಜಿ ನಿಕ್ಲೆಗ್ ಇಂಚಿನ ಮಸ್ತ್ ವೇದಿಕೆ ನಮ್ಮ ಟಿ ವಿ ಒದಗಿಸಿದ್ದು ಕೊರ್ಪುಂಡು. ಸೊ ಪ್ರಿಪೇರ್ ಫಾರ್ ನೆಕ್ಸ್ಟ್ ಸೀಸನ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಆವಡ್ ಡಾನ್ಸ್ ವಾರಿಯರ್ಸ್ ಆವಡ್. ಸೊ ಈತ್ ಎಲಿಮಿನೇಷನ್ ಹಿಡ್ದು ದುಂಬೆ ಎಂಕ್ ಪಂಡ್ರೆ ಇಷ್ಟ ಆಯ್ತಂದ್ರೆ. ಸೊ ಆಲ್ ದ ಬೆಸ್ಟ್ ಆಲ್ ದ ಮಮ್ಮೀಸ್. Thank you, Pramod sir. Yes, I have just handed over to the judges. They can hear varna paatirle encha varna result korle yaanijait. ಪ್ರಮೋದ್ ಸರ್ ಪನ್ಲಕ್ಕನೆ ಐ ಥಿಂಕ್ ಫಸ್ಟ್ ಯಾನ್ ಪೂರ ಮಮ್ಮೀಸ್ಲ ಥ್ಯಾಂಕ್ ಯು ಪನ್ಪೆ ದಾಯ್ಪಂಡ ಏತೋ ಜನಕ್ಕೆ ಅಕ್ಲೆಗ್ ಡಾನ್ಸ್ ಮನ್ಪೊಡು ಇಂಚಿಂದ ಒಂಜಿ ಪ್ಲಾಟ್ಫಾರ್ಮಿಗೆ ಬರೋಡು ಪನ್ಪಿನ ಆಸೆ ಎಪ್ಪುಂಡು ಬಟ್ ದಾದನ ಒಂಜಿ ರೀಸನ್ ಇಡಾದು ಅಕ್ಲೆ ಬರ್ಪುಜೇರ್. ಐ ಥಿಂಕ್ ಯು ಆಲ್ inspire many women to come here and participate. ದಪಂಡ ಆತ ಧೈರ್ಯ ಮನ್ಪುಜೇರ್ ಎಂಚ ಇಲ್ಲಡ್ ಪೂರ ಕೆಲಸ ಬುಡ್ದು ಜೋಕ್ಲೇನ್ ಬುಡ್ದು ಎಂಚ ಬರ್ಪುನಿದು ನಿಕ್ಕಲ್ ಆ ಧೈರ್ಯ ದಿತ್ತದು ನಿಕ್ಲನ ಫ್ಯಾಮಿಲಿ ಸಪೋರ್ಟ್ ದೆತ್ತೊಂದು ಇಡೇ ಬರ್ಪರ್. ಸೊ ನಿಕ್ಕಲ್ ಐನ್ ಇನ್ಸ್ಪೈರ್ ಮಂತೊಂದುಲ್ಲಾರ ಮಸ್ತ್ ಜನಕ್ಕೆ. ಸೊ ಐಕೆ ನಿಕ್ಲೆಗ್ ಥ್ಯಾಂಕ್ ಯು ಪನ್ಪೆ. ಆಲ್ಸೋ ಟು ದ ಮಮ್ಮೀಸ್ ಹೂ ವೇರ್ ಆಲ್ರೆಡಿ ಎಲಿಮಿನೇಟೆಡ್ ಅಕ್ಲೆಗ್ಲ ಆ್ಯಂಡ್ choreographers inita especially semifinale round antu every choreographer aklena onji hard work padidare avu tojondittundu stage especially the dancers poorella nikle saath kodtere but when it is a show
ಆರ್ ಪನ್ಲಕ್ಕನೆ ಶಾಲಿನಿ ಫೇಲಿಯರ್ ಇಸ್ ಅ ಸ್ಟೆಪ್ಪಿಂಗ್ ಸ್ಟೋನ್ ಟು ಸಕ್ಸಸ್. ಎಂಕುಲ ಇನ್ನು ಇಡೀ ಬತ್ತದ ಮೂಲಕ ಉಲ್ಲೋಡಾಡ ಏತೋ ಸ್ಟೇಜ್ ಶೋಸ್ ಎಂಕುಲ್ ಫೇಲ್ ಆದ ಐನ್ ಬುಡಂದೆ ಗಿವ್ ಅಪ್ ಮಂತಂದೆ ಇಡೇ ಬತ್ತದುಪ್ಪ. ಸೊ ಐ ಥಿಂಕ್ ಚಿಯರ್ ಅಪ್, ಇನ್ನಿತ ಫೇಲಿಯರ್ ನೆಕ್ಸ್ಟ್ ಒಂಜಿ ಸಕ್ಸಸ್ಗೆ ಕಾರಣ ಅವು. ಆ್ಯಂಡ್ ದಿಸ್ ಇಸ್ ಅ ಟಫೆಸ್ಟ್ ಥಿಂಗ್ ಎಂಕ್ಲೆಗ್. ಲಾಸ್ಟ್ ಎಪಿಸೋಡ್ಸ್ ಮುಟ್ಟ ನಿಕ್ಕುಲು ಏರ್ಲ ಇತ್ತೊಂದಿಜ್ಜಾರು ಎಂಕ್ಲಿ ಮುಲ್ಕುಲ್ದು ಅನೌನ್ಸ್ ಮಾಡ್ತದ್ದು ಬಿಡೋದಿತ್ತ. ಇನ್ನು ನಿಕ್ಲೇನ ಎದುರು ಎಂಕ್ಲೆ ಅನೌನ್ಸ್ ಮಾಡ್ಬಿಟ್ಟು ಇಟ್ಸ್ ವೆರಿ ವೆರಿ ಡಿಫಿಕಲ್ಟ್. ಬಟ್ ಕಂಗ್ರ್ಯಾಚುಲೇಷನ್ಸ್ ಆ್ಯಂಡ್ ಆಲ್ ದ ವೆರಿ ಬೆಸ್ಟ್ ಟು ಆಲ್ ಆಫ್ ಯು. ಥ್ಯಾಂಕ್ ಯು. ಆಲ್ರೈಟ್, ರಜ್ಜಲ್ಲ ಮಸ್ತ್ ಪಂಡೇರು ಕೂಡ ಯಾನ್ ಥ್ಯಾಂಕ್ ಯು ಪನ್ಪುಜಿ ನಿಕ್ಲೆಗೆ ಯಾನ್ ಸಾರಿ ಪನ್ಪೆ ಇಫ್ ಎಟ್ ಆಲ್ ನಮ್ಮ ಸೈಡ್ ಹಿಡ್ದು ಇಫ್ unknowingly or unintentionally ನಮ್ಮ ನೆಕ್ಲೆಗೆ ಹರ್ಟ್ ಮಂತದಂಡ ವಿ ಆರ್ ಸಾರಿ ಫಾರ್ ದ್ಯಾಟ್. ಬಿಕಾಸ್ ಐ ನೋ ಲಾಟ್ಸ್ ಆಫ್ ಸ್ಟ್ರೆಸ್ ಆವಾಡು, ವರ್ಕ್ ಆವಾಡು, ಅವು ಪೂರ ನಿಕ್ಲ ಶೋಲ್ಡರ್ ಡೊಪ್ಪುಂಡು. ಒಂಜಿ ಪೊಂಜೋ ಒಂಜಿ ಪೊನ್ನು ಅವು ಪನ್ನಕ ವಿ ಅಂಡರ್ಸ್ಟ್ಯಾಂಡ್ ಆ್ಯಸ್ ಮೆನ್, ವಿ ಅಂಡರ್ಸ್ಟ್ಯಾಂಡ್ ಅವು ಏತ್ ಹೌ ಹಾರ್ಡ್ ವರ್ಕಿಂಗ್ ವುಮನ್ಸ್ ಆರ್ ಪಂದು. ಓಕೆ, ವಿ ಅಗ್ರಿ ಫಾರ್ ದ ಫ್ಯಾಕ್ಟ್ ನಿಕ್ಲು ಬೇಲೆ ಅವು ಒಂದು ಪೂರ ಬುಡ್ದು ಒಂಜಿ ಟೈಮ್ಗೆ ನಿಕ್ಲು ಪ್ರಾಕ್ಟೀಸ್ ಮಂತದ್ದು ವಿಚ್ ಈಸ್ ನಾಟ್ ಅ ಕಪ್ ಆಫ್ ಈಸಿ ಕಪ್ ಆಫ್ ಟೀ. ಬಟ್ ಸ್ಟಿಲ್ ನಿಕ್ಲು ಪ್ರಾಕ್ಟೀಸ್ ಮಂತದ್ದು, ಮೇಕ್ ಶ್ಯೂರ್ ಮಂತದ್ದು ನಿಕ್ಲು ಇಂಚ ಈತ್ ಸೂಪರ್ ಆ್ಯಂಡ್ ಅ ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸಸ್ ಕೊರ್ಪರ್. ಸೊ ದ್ಯಾಟ್ ಈಸ್ ವೈ ಐ ವಾಂಟ್ ಟು ಥ್ಯಾಂಕ್ ಯು. ಓಕೆ, ಆ್ಯಂಡ್ ಸ್ಪೆಷಲಿ ಟು ಆಲ್ ಮೈ ಕೊರಿಯೋಗ್ರಫರ್ಸ್ ಏರ್ ಅಕ್ಲೆಗೆ ಏತ್ ಪೊರ್ಲುಡು ಟ್ರೈನ್ ಮಂತದು ಸೆಮಿಫಿನಾಲೆ ಮುಟ್ಟಕ್ಲು ರೀಚ್ ಮಂತದೇರ್ ಪನ್ನಾಗ ಅಕ್ಲೆಗ್ಲ ಒಂಜಿ ಮಲ್ಲ ಶಬಾಷ್ಕಿ ಕೊರೋಡ್ ನಮ್ಮ. ಸೊ ಟು ಆಲ್ ಮೈ ಕೊರಿಯೋಗ್ರಫರ್ಸ್, ವೆಲ್ ಡನ್. And nevertheless, winning or losing is a part of game, but don't feel bad. Whosoever year poper, year illak poper, year finalek poper, it's the same thing. But don't lose hope in life, in dance. Come back again and with the bang. All right, and all the best for the results. What happens for good. Stay positive. All right. ವಾವ್, ಜಡ್ಜಸ್ ರಿಸಲ್ಟ್ ಬಂದಿನ ಆರು ಸಾಂತ್ವನ ಪನ್ನೊಂದುಲ್ಲೇರಿ ನಲ್ಲ ಢಕ್ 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 ಏರ್ನ ಉಳ್ಳೈಡಿ ಸೌಂಡ ಒಂದುಂಡು. ಮಾತೆರ್ನ ಉಳ್ಳೈಡ್ದ ಆಪುನಂಚಿನ ಢಬ್ ಢಬ್ ಲಬ್ ಢಬ್ ಲಬ್ ಢಬ್ ಕೇನೊಂದುಂಡು. Judges, over to you, waiting for the results. Yeah. So first contestant, as we all know, who's going to the first finalist of the year, finals ge ponduller, that is Shifali. Congratulations. Fabulously done and good work. Okay. So Shifali is finals ge ponduller. Congratulations, Shifali, the first finalist to reach the finals of Dance Mummy Dance Season 7. Superb. Yes. ಸೊ ಇತ್ತೆ ಎಂಕುಲು ಮೂಜಿ ಜನನ ಎದುರ್ಲೆಪ್ಪ. ಸೊ ಯು ಹ್ಯಾವ್ ಟು ಸ್ಟೆಪ್ ಫ್ರಂಟ್. ಶ್ವೇತಾ ಕರ್ಕೇರ, ನಿಶ್ಚಿತ, ರೇಷ್ಮಾ ಅಜಿತ್, ನಿಖಿಲ್ 3 ಜನ ಒಟ್ಟಿಗೆ ಅಂತಲೇ ನಿಕ್ಲೆನ 3 ಜನ ತೈಟು. ದ ಫಸ್ಟ್ ಕಂಟೆಸ್ಟೆಂಟ್ ಹೂ ಇಸ್ ಗೋಯಿಂಗ್ ಇನ್ ಟು ದ ಫಿನಾಲೆ ಇಸ್ ಸೆಕೆಂಡ್ ಕಂಟೆಸ್ಟೆಂಟ್ ಆಫ್ಟರ್ ಶಿಫಾಲಿ, ಶ್ವೇತಾ ಕರ್ಕೇರ. Congratulations! Shweta Karkera, congratulations! The second finalist for Dance Mummy Dance Season 7! Superb! Congratulations! ನಿಶ್ಚಿತ ಆ್ಯಂಡ್ ರೇಷ್ಮಾ ಅಜಿತ್, ನಿಕ್ಲೇನ್ 2 ಜನ ತೈಟು ಒಂಜಿ ಇನಿ ಎಲಿಮಿನೇಟ್ ಆವೊಂದುಲ್ಲೆರು, ಒಂಜಿ ಫಿನಾಲೆಗೆ ಪೋವೊಂದುಲ್ಲೆರು. ಆ್ಯಂಡ್ ದ ಕಂಟೆಸ್ಟೆಂಟ್ who is going into the finale is
ನಿಶ್ಚಿತ. Congratulations, the third finalist for the finals of Dance Mommy Dance Season 7. Mommy dance, dance, mommy dance, dance, mommy dance, dance, mommy dance, dance, mommy dance. ರೇಷ್ಮಾ ಅಜಿತ್ ಡೆಫಿನೆಟ್ ನೆಕ್ಸ್ಟ್ ಸೀಸನ್ಗೆ ಇರು ಬರೋಲಿ ಪಾರ್ಟಿಸಿಪೇಟ್ ಮನ್ಪೋಲಿ ಆ್ಯಂಡ್ ಇದನ್ನ ಇಂಪ್ರೂವ್ಮೆಂಟ್ ಇಡ್ದಾದ ಇರು ಸೆಮಿಫಿನಾಲೆ ಮುಟ್ಟ ಬೈದಾರು. ಸೊ ಯು ಹ್ಯಾವ್ ಟು ಬಿ ಹ್ಯಾಪಿ ದಪಂಡ ಇರು ಮಸ್ತ್ ಕಲ್ತಿದ್ದಾರೆ ಫಾರ್ ಶೋರ್ ಆ್ಯಂಡ್ ಯು ಹವ್ ರೀಚ್ ಟಿಲ್ ಯರ್ ಆಲ್ ದ ವೆರಿ ಬೆಸ್ಟ್. ಜರ್ನಿ ಈ ವೇದಿಕೆಡ್ ಮಾತ್ರ ಎಂಡ್ ಆತಂಡು ಆ್ಯಂಡ್ ಇರು ಸ್ಟಾರ್ಟ್ ಮಾಡಿದಂಥ ಜರ್ನಿ ನಾನು ದುಂಬು ಮುಟ್ಟ ಪೋಡು. ಸೊ ಲೆಟ್ ದ ಡಾನ್ಸಿಂಗ್ ಬಿ ಇನ್ ಯು, ಲೆಟ್ ದ ಲೈಫ್ ಬಿ ಇನ್ ಯು. ಕ್ಯಾನ್ ವಿ ಹ್ಯಾವ್ ಅ ಬಿಗ್ ರೌಂಡ್ ಆಫ್ ಅಪ್ಲಾಸ್ ಫಾರ್ ರೇಷ್ಮಾ? ವಂಡರ್ಫುಲ್, ಥ್ಯಾಂಕ್ ಯು, ಥ್ಯಾಂಕ್ ಯು. ಸೊ ಯಾನ್ ಮೂಜಿ ಪುದರನ್ ಲೆಪ್ಪೆ ಅಕ್ಲು ಒಂದು ಸ್ಟೆಪ್ ಎದುರು ಬರೋಡು. ಸೊ ಸವಿತಾ ಕಂಟೆಸ್ಟೆಂಟ್ ನಂಬರ್ 1, ಕಂಟೆಸ್ಟೆಂಟ್ ನಂಬರ್ 2 ಶಾಲಿನಿ, ಪ್ರಿಯಾಂಕಾ. ಸೊ ಫಸ್ಟ್ ಕಂಟೆಸ್ಟೆಂಟ್ ಫೈನಲ್ಗೆ ಪೋಪಿನ. ಸೊ ಮಸ್ತ್ ಎಂಕ್ಲ ಎಕ್ಸ್ಪೆಕ್ಟೆಡ್ಲ ಮೀರಿನ ಪರ್ಫಾರ್ಮೆನ್ಸ್ ಕೊಡ್ತು. ಎಂಕ್ಲೆಗ್ ಒಂಜಿ ಡಿಫ್ರೆಂಟ್ ಶೇಡ್ ಸ್ಟೆಪ್ ವೈಸ್ ಒಂಜಿ ಇಂಪ್ರೂವ್ಮೆಂಟ್ ಅರ್ನೆಟ್ ಎಂಕ್ಲೆಗ್ ಮಸ್ತ್ ತೋಜುಂಡು. ಸೊ ಫಸ್ಟ್ contestant who reach final, Priyanka. Congratulations, the fourth finalist of Dance Mommy Dance. Congratulations. Dance, mommy dance. Second air select appearance. Savita, you are safe. Hearty congratulations. The fifth mummy to be the Dance Mommy Dance finalist. Congratulations. Dance, mommy dance, dance, mommy dance, dance, mommy dance. Please come front. Please come front. Yes, it is just a journey of this special journey. And your dancing journey has just started, so it's gone a long way. So can we hear it up for the lovely dancing mummy here? Wonderful. Thank you so much. We're so happy to have you. Wonderful, wonderful. Thank you. Yes, Seethaneta, 5 mummies finalist are the tikkaderu. Over to judges. Okay. So next, Roja Dinesh, Divya Shri, and Deepa Shetty. Okay, so 6th contestant, finale kon ullere, our contestant pudar Roja Dinesh. Congratulations, the 6th finalist of Dance Mommy Dance Season 7. Dance, mommy dance, dance, mommy dance, dance, mommy dance, dance, mommy dance, dance, mommy dance. Divya Shri Ramesh, boka Deepa Shetty. So next contestant here eliminate appear Arna Pudar, Arna Pudar dear the start upon
Divyashri, give her the mic na. Dada feel on. Deepa Shetty. Dada feel on. ಬಾರಿ ದಾತನತೆ ಅವಳು ಬರರೆ ಮಸ್ತ್ ಬರುತ್ತೆ ಬಟ್ ಇರೇಕ್ ದಾದ ಫೀಲ್ ಅವನುಂಟೆ ಈರ್ ಫಿನಾಲೆಗೆ ಪೋಪರ ಇಜ್ಜಾರ ಯಾರು ಮಸ್ತ್ ಮಲ್ದೆ ಲೈಕ್ ದಿವ್ಯಶ್ರೀ ಈರ್ ಫಿನಾಲೆಗೆ ಪೋಪರ ಇಜ್ಜಾರ Okay, so next contestant who's getting eliminated is Deepa Shetty. So sorry, Deepa Shetty. With wholehearted, I'm really sorry, but thank you so much for being so sweet and making everyone laugh. But we have to say bye to you. But please next year next season la balle, okay, and Divyashri, congratulations here finale pondulla. So we have the 7th finalist for Dance for Me Dance season 7. Please join the line. Can we give it up for Deepa Shetty? All the three. ತುಂಬ ಕಷ್ಟಕರವಾಗಿದ್ರು ಕೂಡ ಇಷ್ಟವಾಗದೆ ಮಾಡಬೇಕಾದಂಥ ಡಿಸಿಷನ್ ಅಂದರೆ ಜಡ್ಜ್ಮೆಂಟ್. ಸೊ ಫಿನಾಲೆಗೆ ಪೋಯಿಜಿಂಡಲ್ಲ ಯು ಆಲ್ ಆರ್ ವಿನ್ನರ್ಸ್ ಫಾರ್ ಅಸ್. ಆಡಿಷನ್ ರೌಂಡ್ ಇಡೇಮುಟ್ಟ ಬೈದೇರು ಮಾತೇರ್ನೆಲ್ಲ ಮನಸ್ಸಿನ ಗೆಂದದಾರು ನಿಖಿಲೇನೆ ಎಂಕಲ್ ಡೆಫಿನೆಟ್ಲಿ ಫೈನಲ್ಸ್ ಮಿಸ್ ಮಲ್ಪ. ಬಟ್ ವೆನ್ ಇಟ್ ಇಸ್ ಅ ಕಾಂಪಿಟೇಷನ್ ಶೋ ಮಸ್ಟ್ ಗೋ ಆನ್. ಏರಾಂಡ ಒಂಜಿ ವಿನ್ ಆವಡು ಏರಾಂಡಲ ಒಂಜಿ ಎಕ್ಸ್ಪೀರಿಯನ್ಸ್ ಪತ್ತೊಂದು ಇಲ್ಲ ಪೋಡು ಸೋ ಪೋಡು ಎಂಗಲ್ ಪನ್ಪುಜ ಡೆಫಿನೆಟ್ಲಿ ಫಿನಾಲೆ ಇಡ್ಲ 7 ಜನ ಇತ್ತನ್ನ ವಿನ್ ಆಪುನಕಲ್ ಮುಜೆ ಜನ. ಸೊ ಈ ಒಂಜಿ ಜರ್ನಿದ ಮೆಮರೀಸ್ನ ಪತ್ತೊಂದು ಖುಷಿ ಖುಷಿ ಇಟ್ಟು ಪೋದು ಫೈನಲ್ಸ್ಗೆ ಮೊಕ್ಲಿಗೆ ಮಾತಾಡಿಗ್ಲ ಚಿಯರ್ ಮಲ್ಪರೆ ಕೂಡ ಬರೋಡೊಂದಕ್ಕೆ ಏನೊಂದು. Can we have it out for the 3 semi-finalists who will not be joining us for the finale but definitely winners for the season? Thank you, thank you, thank you so much. Thank you. Yes. So ladies and gentlemen, ನಮ್ಮ ಜೊತೆ ಇದ್ದಾರೆ 7 finalists for Sun Premium Refined Sunflower Oil Dance for Me Dance season 7. 7th ಸೀಸನ್ಗೆ ಇರುವಂತ ಎಲ್ಲ 7 ಫೈನಲಿಸ್ಟ್ಗೆ ಜೋರಾದ ಚಪ್ಪಾಳೆ. ಕಂಗ್ರ್ಯಾಚುಲೇಷನ್ಸ್ and we are super excited. So judges, over to you for the final outputs. ಫಸ್ಟ್ ಆಫ್ ಆಲ್ ಕಂಗ್ರ್ಯಾಚುಲೇಷನ್ಸ್ ಮಾತಾಡಿಗ್ಲ. ಇಟ್ಸ್ ನಾಟ್ ಈಸಿ ಇತ್ತೆ ಗೊತ್ತಾಂಡತ್ತೆ ಏತು ಭಂಗ ಹಾಕೊಂಡು ನಿಕ್ಲೆಗ್ಲ ನಮಕ್ಲ ನಿಕ್ಲು ಎಡ್ಡೆ ಮಂತನ ನಮಕ್ ಈಸಿ ಹಾಕೊಂಡು ನಿಕ್ಲು ಒಂತೆ ಅಂಚಿಂಚಿ ಮಂತ ನಮಕ್ಲ ಅಂಚಿಂಚಿ ಮಂತದ ಇಂಚೆಂಚ ದಡ್ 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 ಅವೊಂದು ಎಪ್ಕೊಂಡು. ಓಕೆ, ಸೊ ಫಿನಾಲೆಗೆ ಪ್ಲೀಸ್ ಕಾನ್ಸಂಟ್ರೇಟ್ ಮಂತದ ಒಂಚೂರು ನನ್ನ ಒಂಜಿ ಶೆಡ್ಯೂಲ್ ಒಂಜಿ ರೌಂಡ್ ಉಪ್ಪುನು ಒಂತೆ ಟೈಮ್ ಎಂಚಲ ಅಡ್ಜಸ್ಟ್ ಮಂತದ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರಲೆ. ಆ್ಯಂಡ್ ಫಾರ್ ಶ್ಯೂರ್ ಗ್ರೂಪ್ ಉಂಡ ಹೆಂಗೆ ಹೌದಾದ ಗೊತ್ತಿಜಿ ಪ್ರಶಾಂತ್ ಅನ್ನ ಪನ್ಪೇರ್. ಬಟ್ ವಿ ಆಲ್ 3 ವಿಲ್ ಜಡ್ಜ್ ಆನ್ ದ ಬೇಸಿಸ್ ಆಫ್ ದ ಇಂಡಿವಿಜುವಲ್ ಪರ್ಫಾರ್ಮೆನ್ಸಸ್ ಆಫ್ ದ ಮಾಮ್ಸ್. ನಿಕ್ಲು ಎಂಚ ಪರ್ಫಾರ್ಮ್ ಮಲ್ಪರ್ ಐತ ಮಿತ್ ನಮ್ಮ ಸ್ಕೋರಿಂಗ್ ಮನ್ಪ ಆ್ಯಂಡ್ ದ ಬೆಸ್ಟ್ ಆ್ಯಂಡ್ ದ ಬೆಸ್ಟ್ ಆ್ಯಂಡ್ ದ ಬೆಸ್ಟ್ ಶಾಲ್ ವಿನ್. ರೈಟ್, ಸೊ ಟೇಕ್ ಇಟ್ ಪಾಸಿಟಿವ್ಲಿ. ಇತ್ತೆ ಅಗೇನ್ ಅ ನ್ಯೂ ಚಾಪ್ಟರ್. So go home, enjoy and come back with the bang. All right? All the best. Thank you judges. Thank you so much. And to add okay, on, yeah, please. First of all, congratulations. Nikle maate regla. Talking about the finale part, so finale de nikil da performance korpar. We are going to be judging on basis of that day. Eat neta nikul mandina performance nikul manded Deepuja, but finale day nikil da performance korpar. Solely based on that, you all will be judged. So start working hard right from tomorrow and all the best. Super. Okay. Right. Okay. Nick onchuri an add malpe. So definitely congratulations nikle materegla and choreographers risk deppera pochi. ಆಕ್ಲ ಓ ಸ್ಟೈಲ್ ಉಂಡು ಐಕ್ ಇಂಪಾರ್ಟೆನ್ಸ್ ಕೊಡಲೆ. ನಾನ್ ಕ್ಲಾಸಿಕಲ್ ಡ್ಯಾನ್ಸರ್ಗೆ ಕ್ಲಾಸಿಕಲ್ ಮಲ್ತದ ಅರ್ಧ ನಿಕ್ಲ ಎಫರ್ಟ್ ಅವಲೇ ಪೊಪ್ಪುಂಡು. ಫಸ್ಟ್ ಕೊರಿಯೋಗ್ರಫಿ ಮಲ್ಪನ ಆಕ್ಲ ಸ್ಟ್ರೆಂತ್ ದಾದ ಉಂಡು ಐನ್ ಪತ್ತೊಂಡು ಅಪಕ ನಿಕ್ಲೆಗ್ 50% ಬೇಲೆ ಅವಲೇ ಹಾಪುಂಡು. ಸೊ ಕೊರಿಯೋಗ್ರಾಫರ್ಸ್ ನಕ್ಲೆಗ್ ಮಸ್ತ್ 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 ಜವಾಬ್ದಾರಿ ಉಂಡು. ಪೂರೆರ್ಲ ಎಡ್ಡೆ ಡ್ಯಾನ್ಸರ್ಸ್ ನನ್ನ ನಿಕ್ಲ ಕೈಟುಂಡು ಆಕ್ಲ ಬೆಸ್ಟ್ ದೆಪ್ಪಾಲೆ. ಆಲ್ ದ ಬೆಸ್ಟ್, ಗಾಡ್ ಬ್ಲೆಸ್ ಯು. Right, thank you so much judges. So judges the input ಆತಂಡು
मन में लड्डू फूटा, मन में लड्डू फूटा, yes, हर जगह फूटा है. So we are so happy, excited that panda enkel nottige punanchane 7 mummies nikala season 7 the finalists adulleru. So let's wait and watch with the bang final the dadamal perundu. Till then, congratulations, keep watching NAMMA TV and keep waiting for Sun Premium Refined Sunflower Oil Dance Mummy Dance season 7. Let's enjoy. Mommy dance, dance, mommy dance, dance, mommy dance, dance, mommy dance, dance, mommy dance. This program is brought to you by Sun Premium Refined Sunflower Oil, powered by Shashi Soap, Shashi Iddalli Koleya Mateli, Citadel Developers, Sadhguru Ayurveda, Gram Flour Soap, co-sponsored by